ಸುಂದರಣ್ಣ ಕೊರಗ ತನಿಯನ್ನು ಕೊರಗಜ್ಜೆ ಎಂದು ಮಂತೇರು ಪಿರ ರಡ್ಡ್ ದಂಟೆ ಕೊರ್ತೀರು. ಸರಿ. ದಾದೆ ದಾನೆ ಮನ್ಪೇರು? ಆ ದಂಟೆನೆ ಅವು ಆದಿವಾಸಿನಕಲ್ನ ಸಂಕೇತ. ಅವು ತಿರ್ತದಿವರೆಜ್ಜಿ ದಂಟೆ ಏಪಲ ಇಂಚಪ್ಪೋಡು. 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 ಏತ್ ರಡ್ಡ ಒಂಜ? ಒಂಜೆ, ಒಂಜಿ ದಂಟೆ. ಒಂಜೆ. ಒಂಜಿ ದಂಟೆ. ಅವು ಇತ್ತೆ ಯಾನ್ ಏತುಳ್ಳೆ ಎನರ್ದಿ ಎತ್ತರ ಉಪ್ಪೊಡು ಆ ದಂಟೆ. ಅವೇನು ಇಂಚ ಪತ್ತೊಂಡು ಅವು ಆದಿವಾಸಿನಕಲ್ನ ಸಂಕೇತ. ಎಂಕ್ಲ ಆದಿವಾಸಿನ ಪನ್ಪಿನೇನು ಆಯ್ತ ಒಂಜಿ ನಾಯಕೆ ಆದ್ ತೊಜ್ಪಾವಣಂಚಿನ ಸಂಕೇತವು ಅವು. ಒವೇ ಒಂಜಿ ಆಯನ ಬಲ ಕಮ್ಮಿ ಆಪುನೆಕ್ ಬಳಕ ಪತ್ತುನತ್ತವು. ಅತ್ತೆ. ಪ್ರಾಯಗ್ ಇತ್ತೆ ಪತ್ತುನ. ಇತ್ತೆ ಒಂಜಿ ಕುದ್ಯ ಮಂತದ ರಡ್ಡ್ ದಂಟೆನ ಪತ್ತೊಂದು ಸೊಂಟನ್ ಸೊಂಟನ್ ಬಗ್ಗ ಒಂದು ಪೋಪುಲೆಕ್ಕ ಮತ ನಲಿಪುವೆರತ್ತ? ಅವೇನು ಯಾನ್ ಒಂದೆರಡು ದುಂಬುಲ ಪಂತೇನೆ, ಇನಿಲ ಯಾನ್ ಪನ್ನೊಂದುಲ್ಲೆ. ಸೊ ಒಂದು ಎಂಜಿನ ಕೊರಗ ತನಿಯಾಗ್ ಸೊಂಟ ಪೊಲ್ಲಿದುಜಿ. ಸೊಂಟ ಪೊಳ್ಳಿದಿನೆಕ್ ನಿಕ್ಲು ಏರ್ಲ ಕೋಲ ಕಟ್ಟುನಕ್ಲು ಆ ರೀತಿದ ನಿರ್ಬೆ ಮಲ್ತಾರ್ದಾಂಡ ನಿಕ್ಲ್ನ ಸೊಂಟಗ್ ಎಲ್ಲೆದಾಲ ತೊಂದರೆ ಅವು. ಅವು ನಿಕ್ಲೆ ಜಾಗ್ರತೆ ಮಲ್ತೊಂಡು ದಾಯಿಂದ ಕೇಂಡ ಕೊರಗ ತನಿಯನ ಕಲೆಕಾರನಿಕೆ ಎಂಚಿನಂದು ಕೇಂಡ ಆಯ್ ಮನಸ್ಸು ಮಲ್ತೇಡ 7 ದಿನಟ್ ಎಡ್ಡೆ ಬಡಿಕೆ ತೋಜುಂಡು. ಅತ್ತೆ. ಖಾಲಿ 7 ದಿನ ಯಾವುಂಡು. ಹ್ಮ್ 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 ಟೈಮೇ ಜೈಕ್. ಬಾಬಣ್ಣ, ಅವೇ ಯಾನಿತ್ತೆ ಕೊರಗತನಿಯನ ಕಟ್ಟಿತನ ರಡ್ಡ್ ದಂಟೆ ಒಂದು ವಿವರಣೆ ಕುರಿಯರು, ಸುಂದರಣ್ಣ ವಿವರಣೆ ಕುರಿಯರು. ದಾರಿ ಮಲ್ಪಾರು. ಒಂದು ದಂಟೆ ಆರ್ ಪಂಡ್ಲೆಕ್ಕನೆ ಅವು ಒಂಜಿ ಆದಿವಾಸಿನ ಆಡಳಿತದ ಸಂಕೇತ. ಕೊರಗೇರು. ಆದಿವಾಸಿಲೆನ ಆಡಳಿತದ ಆಡಳಿತದ ಸಂಕೇತ. ಸಂಕೇತ. ಓಲು ಆಡಳಿತ ಮಂತನ? ಐಟ್ಟುಲ ಕೊರಗೇರು ಈ ತುಳುನಾಡುಲು ತುಳುನಾಡುಂದು ಇನಿ ಪನ್ಪುಂಡು ನಮ್ಮ ಯಪ್ಪ ಇನಿ ಪನ್ಪಿನಿ. ಕೊರಗೇರು ಈ ತುಳುನಾಡು ತುಳುನಾಡುದ ಕ್ಲತ್ತು ಕೊರಗೇರು ತುಳುನಾಡುದ ಕ್ಲತ್ತು ಕುಡ ಕುಡ ಪನ್ಪಿನಿ ನಾನು. ಕೊರಗೇರು ತುಳುನಾಡುದ ಕ್ಲತ್ತು ಕೊರಗೇರಿನ ನಾಡುಡು ತುಳುವೇರು ಬತ್ತುಕುಲ್ದೀನಿ. ಕೊರಗೇರಿನ ನಾಡು ತುಳುವೇರು ಬತ್ತುಕುಲ್ಲುದನಿ. ಓಹೋ, ಕೊರಗೇರಿನ ನಾಡು ತುಳುವೇರು ಬತ್ತುಕುಲ್ಲುದನಿ. ಕೊರಗೇರಿನ ನಾಡು. ಅಪಗ ಕೊರಗೇರಿನ ಹುಬ್ಬಾಶಿಕೆ ಪನ್ಪಿನ ಒಂಜಿ ಅರಸಿಲತ್ತೆ. ಐಕ್ ಆಧಾರ ಇತಿಹಾಸ ಪೂರ ತಿಕ್ಕುಂಡು. ಸುಮಾರು ಕ್ರಿಸ್ತ ಶಕ 450 ಆಸುಪಾಸುಡು ಹುಬ್ಬಾಶಿಕೆ ಪನ್ಪಿನ ಕರಾವಳಿ ಪ್ರಾಂತ್ಯಡು ಬೈಂದು ನಮ್ಮ ಬನವಾಸಿ ಹಿಡಿದು ನೀಲೇಶ್ವರ ಮುಟ್ಟ ಆಳ್ವಿಕೆ ಮಲ್ತದಿನ ಒಂಜಿ ರಾಜ್ಯ ಅರಸೆ ಹುಬ್ಬಾಶಿಕೆ ಪನ್ಪಿನ. ಅವು ಪಾಳಿಗೆ ಸಂತಾನ ಬತ್ತು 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 ಆಯ್ತು ಒಂಜಿ ದಂಡ ಸಂಕೇತ ದಂಟೆ. ಸುಂದರಣ್ಣ ಪನ್ಲೆಕ್ಕ ಅವು ಬಲಕ್ಕು ಬತ್ತನ್ನತ್ತು ಅವು ಆಡಳಿತ ಠೀವಿಡ್ ಬತ್ ಪನ್ಪುನ ಆಡಳಿತದ ಸಂಕೇತವು ಆಡಳಿತ ಮಲ್ತದಿನತ್ತ ಸಂಕೇತ. ಈ ಆದಿವಾಸಿನ ಪ್ರದೇಶನ ಆಡಳಿತ ಮಂತ ಇತ್ತ ಅಂತ ನಮ್ಮ ಅವು ಏತೋ ಇಂಚಿನ ರಾಜ್ಯರ್ನ ಅರಸರ್ನ ಕೈಟ್ ಅಕ್ಲ ಒಂಜಿ ದಂಡನ್ ಪತೊಂದು ದಂಡ, ದಂಡ. ಬೇತೆ ಬೇತೆ ಸಂದರ್ಭಡ್ ತೂಪ ಚಿತ್ರ ದಂಡ ಸಿನಿಮಾ ದಂಡ. ಅದೇ. ಅಂಚ ಇನಿ ದಾದ ಮಲ್ಪೆ ಪಂಡ ಕೋಲ ಕಟ್ಟುನ ಕುಲು ಅವು ಯಾನು ಇನ್ನು ಇನ್ನು ಮಲ್ಪುನತ್ತು. ಆಂಡ ಅವು ಆ ದಾದನ ಒಂಜಿ ಅಕ್ಕಲ್ನ ಮನಸ್ಥಿತಿ ಎಂಚ ಉಂಡು ಒಂದು ಗೊತ್ತುಜಿ. ಅಕ್ಕಲು ವಿಕೃತವಾದ ತೋಜವೇರು ಕೊರಗ ತನಿಯನು ಸೊಂಟೋಡು ಬಲದಾಂದಿ ಲೆಕ್ಕ ತೋಜವೇರು. ಆಯ ಒಂಜಿ ಅಶ್ಲೀಲ ಪದ ಬಳಕೆ ಸೊಂಟೋಡು ತೀರ್ಥದ ಪದ ಭಾಷೆಯನ್ನು ಬಳಸುವೇರು. ಒಂದು ಮಾತ ಮಲ್ತದು ಕೊರಗಜ್ಜನ ಒಂಥರ ಎಂಚಿನ ಇನ್ನಿತ ಇನ್ನಿತ ಭಾಷೆ ಥರ್ಡ್ ಕ್ಲಾಸ್ ಒಂದು ಪನ್ಪತ ನಮ್ಮ ಆ ರೀತಿ ತೋಜ ಒಂದು ಕೊರಗ ತನಿಯನು.